ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ನಂಗನು ರವಾ ಫ್ರೈ ಮಂತದು ತೋಜ್ಪಾಂದುಲ್ಲೆ ಇತ್ತವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಮುಂಚಿದ ಪೊಡಿ 1 ಟೇಬಲ್ ಸ್ಪೂನ್ ದಾತು ಪಡೊಂದೆ, ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದಾತು, ಬೆಳ್ಳುಳ್ಳಿ ಸಣ್ಣ ಮೂರ್ದಿನ ಪಡೊಂದೆ, ಶುಂಠಿ ಸಣ್ಣ ಮೂರ್ದಿನ, ಕಾಯಿ ಮುಂಚಿ ಸಣ್ಣ ಮೂರ್ದಿನ, ಕೊತ್ತಂಬರಿ ಸೊಪ್ಪು ಸಣ್ಣ ಮೂರ್ದಿನ, ವಿನೆಗರ್ ಪಾಡೊಂದುಲ್ಲೆ 1/2 ಟೀ ಸ್ಪೂನ್ ದಾತು, ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯಿನಾತು. ನನ್ನಂದೇನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಸರಿಟ್ನೇನು ಮಿಕ್ಸ್ ಮಂತಿನ ಬೊಕ್ಕನೆ ನೀರ್ನು ಪಾಡೋನೋಡು. ನೀರ್ನು ಪಾಡ್ನಾಗ ಒಂತೆನೆ ಪಾಡ್ದು ಯಾನ್ ಮೂಲು ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತ ಪಿರೋ ಒಂತೆ ನೀರ್ನು ಪಾಡ್ದು ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತ ತೊಲೆ ಮಿಕ್ಸ್ ಮಂತದಾತುಂಡು ನಮ್ಮ ಈತ್ ತೆಲ್ಪು ದೀವೋ ನೋಡು. ಯಾನ್ ಮೂಲು ನಂಗನು ದೆತ್ತೊಂದೆ, ನಿಕ್ಲೆ ಬಂಗುಡೆ ಬೋಡಿತ್ತನ ಬಂಗುಡೆಲ್ಲ ನಿಕ್ಲು ಇಂಚನೆ ಕಾಯ್ತೋನೊಲಿ 15 ನಂಗನು ದೆತ್ತೊಂದೆ. ಇತ್ತ ಈಗ ಸರಿಟ್ ಮುಂಚಿನ ತಾಗೊಂದುಲ್ಲೆ. ಮುಂಚಿನ ಮುಟ್ಟ ಉನ್ನ ಬಕ್ಕ ಅರ್ಧ ಗಂಟೆದ ಪೊರ್ತಿ ಆನಂದೇನು ಮ್ಯಾರಿನೇಟ್ಗೆ ಬಿಡೊಂದುಲ್ಲೆ. ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತೊಂದೆ. ಇತ್ತ ಯಾನ್ ಮೂಲ ಅರ್ಧ ಕಪ್ಪುದಾತು ರವೆ ದೆತ್ತೊಂದೆ. ಆ ರವೆಕ್ ನಂಗನು ತುಲೆ ತಾಗೊಂದುಲ್ಲೆ. ಇಂಚ ತುಲೆ ರವೆನು ನಂಗದ ಮಿತ್ತು ಮಾತ ಪಾಡೋ ನೋಡು. ಎಣ್ಣೆ ಯಾನು ಬೆಚ್ಚಾಯರ ದೀವೊಂದೆ. ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನ ಬಕಂದೇನು ಕಾಯರ ಪಾಡೊಂದುಲ್ಲೆ ತುಲೆ. ಮೀನು ಕಾಯ್ಪುನಾಗ ಗ್ಯಾಸ್ ಯಾನ್ ಮೂಲು ಮೀಡಿಯಂ ಫ್ಲೇಮುಡು ದೀವೊಂದೆ. ಮೀನು ಒಂಜಿ ಸೈಡ್ ಕಾಯ್ದುಂಡು ಪಿರೊಂಜಿ ಸೈಡ್ಗೆ ಯಾನು ಮಗತದು ಪಾಡೊಂದುಲ್ಲೆ. ಇತ್ತ ಪಿರೊಂಜಿ ಸೈಡ್ ನಮ್ಮ ಕಾಯರ ಬಿಡೋನುಗ. ಮೀನ್ದ ಪಿರೊಂಜಿ ಸೈಡ್ಲ ಕಾಯ್ದುಂಡು ಇತ್ತ ವೆಂದೆತದು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಒರಿ ದಿನ ಮೀನ್ನ ನಮ್ಮ ಇಂಚನೆ ಕಾಯ್ತೊಂಡಾಂಡು. ನಂಗೆ ರವಾ ಫ್ರೈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡು ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪುಚ್ಚಿ. ಥ್ಯಾಂಕ್ ಯು.